ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ತೊಲೆ ಎನ್ನ ಕೈಟ್ ಒಂಜಿ ಪರಾ ಒಂಜಿ ವಸ್ತುಂಡು ಪಂಡ ತೊಲೆ ಒಂದು ದುಂಬುದ ಒಂಜಿ ಪಂಡ ಒಂಜಿ ಬುತ್ತಿಂದು ಪಂಡ ದೆಕ್ಕ ಸಾಧಾರಣ ಒಂಜಿ ವರ್ಷ ಅಂದ್ ಪಂಡ ಒಂಜಿ 100 ವರ್ಷ ಮುಟ್ಟ ಆರ ಆಂಡೆ ಪಂಡ ಯಾನ್ ಎಲ್ಲೆಪ್ಪನಾಗನೇ ಎಂದು ಪಂಡ ಯಾನ್ ಪುಟ್ಟಿಯ ದುಂಬೆ ಈ ಒಂಜಿ ವಸ್ತು ಎಂಕ್ಲೆನಲ್ ಉತ್ತಂಡೆ ಪಂಡ ಯೂಸ್ ದಾಯ್ತಂದು ಪಂಡ ಒಂದು ದುಂಬು ಎಂಕ್ಲನ ಅಜ್ಜಿ ಪೂರ ದಾಯ್ತ ಮಂತಾರ ಈ ಒಂಜಿ ಪಾತ್ರಡು ಚಾದ ಬುಡಿ ಪಾಡ್ದು ದಿಕ್ಕೆಲ್ದ ಸೈಡ್ ದಿಡೊಂದು ತೆರು ಪಣದೊಲೆ ಪರಾ ಒಂಜಿ ಬುತ್ತಿ ಟೈಪ್ ಒಂದು ಮೇಲ್ದುಲೆ ಈ ರೀತಿ ಒಂಜಿ ಪತ್ತೆರ ಪುರೈಕ್ ಒಂಜಿ ಜಾಗ ಉಂಡು ಅದು ಪಂಡ ಐನು ದೇರ್ ಪಂಡ ನಮ್ಮ ಕರೆಕ್ಟ್ ಅದು ನಮ್ಮ ತೂಕ ದೆತ್ತೊಳ ದಾಯ್ತ ಪೂರ ಉಂಡು ಪಂಡದು ಪಂಡ ಒಂಜಿ ದುಂಬದ ಒಂಜಿ ವಸ್ತುನ ತೂನಾಗ ನಮಕೊಂಜಿ ಇಂಟ್ರೆಸ್ಟ್ ಪಡತ್ತ ಪಂಡ ದಾಯ್ತ ಪುರ ಸಂಗತಿ ಪಂಡದು ತೊಂದು ಪಂಡ ಅಲ್ಯೂಮಿನಿಯಂ ಒಂಜಿ ಪಾತ್ರ ಸೊ ದೆತ್ತವಳ ಐಡಿ ಇಂಚ ಉಂಡು ಸಂಗತಿ ಒಂಜಿ ತೂಕ ಒಂಜಿ ಇಂಟ್ರೆಸ್ಟ್ ನಿಗಲೆಲ್ಲ ಉಂಡು ಪಂಡ ಒಂಜಿ 100 ವರ್ಷ ದುಂಬುದ ಒಂಜಿ ಪಾತ್ರ ಅದ ಇದೆ ಈ ಒಂಜಿ ರೀತಿ ಉಂಡು ನಾನು ಜಸ್ಟ್ ಏನೈತೆ ಮಿತ್ತ ಭಾಗನ ನಾನು ಓಪನ್ ಮಲ್ಪಬೇಕಡೆ ಪಂಡವು ಇಂತ ಚೂರು ಬೆಂಡ್ ಆತಂಡೆ ತೊಡೆ ಒಂಜಿ ಲಾಕ್ ದಂಜಿನ ತೊಂದರೆ ತೊಡೆ ಈ ರೀತಿ ಒಂಜಿ ಪಾತ್ರ ಒಂದು ದಿನ ಮುಚ್ಚಲ ಈ ರೀತಿ ಉಂಟು ತೊಲೆ ನೀಟಾದ ತೊಲೆ ಒಂಜಿ 100 ವರ್ಷ ಉಂಟ ಬತ್ತನೊಂಜಿ ಪಾತ್ರ ಈ ರೀತಿ ಉಂಟು ಪಂಡ ತೊಲೆ ಇಂದನ್ನು ದಿಕ್ಕೆರ ದೆಕ್ಕುಜೇರು ಪಂಡ ಆ ರೀತಿ ದಿರ್ತನೆ ಪಂಡ ಬೆಚ್ಚಡು ಪಂಡ ಬೆಚ್ಚಂದು ಪಂಡ ದಿಕ್ಕೆಲ್ದ ಅಲ್ಪ ದಿಂಡ ಎರಡು ಜಸ್ಟ್ ಚಾದೋಡಿ ಪಾಡ್ನೆ ಯೂಸ್ ಮಲ್ಪಣೆ ಅಂಚದೋಸ್ಕರ ಈ ಒಂಜಿ ಅಲ್ಯೂಮಿನಿಯಂ ಪಾತ್ರೆ ಈತ್ ವರ್ಷ ಬಾಳ್ವಿಕೆ ಬತ್ತನೆ ಪಂಡ ಒಂಜಿ 100 ವರ್ಷ ಉಂಟ ಬತ್ತನೆ ಕಿತ್ತದ ಅಲ್ಯೂಮಿನಿಯಂ ಪುರ ಪಂಡ ಒಂತ ಸಮಯ ನಮ್ಮ ಜಾಸ್ತಿ ಯೂಸ್ ಮಂದನ ಹೊಟ್ಟೆ ಅದು ಪೋಪುಂಡು ಸೊ ದೆಟ್ಟದಲ ಹೊಟ್ಟೆ ಅಂಚಿನ ಸಂಗತಿ ಅಜ್ಜಿ ಪಂಡ ಆತ್ ಕರೆಕ್ಟ್ ಅದುಂಡು ನಲ್ಲ ಒಂಜಿ 10 ವರ್ಷ ಉಂಟ ಅಂದೆನ ಒಂಜಿ ವ್ಯಾಲಿಡಿಟಿ ಬರುವುದು ಎಂಕ್ ತೋಜುಂಡು ತೊಳೆಗೆ ನೆನೈತೆ ಈ ರೀತಿ ಕ್ಯಾಪ್ ಅಂತ ಇರ್ಪೆ ತುಳೆ ನೆನೈತೆ ನಮ್ಮ ನೀಟಾದ ಒಳ ಮಿನಿ ದೆಕ್ಕಡ ಹೊಟ್ಟೆ ಇರೋ ಚಾನ್ಸ್ ಉಂಡು ಪಂಡ ದೆಕ್ಕೊಂಜಿ ಕೋಟನ್ ಪಂಡ ಈ ಒಂಜಿ ಕಪ್ಪದ ಕರಿ ಉಂಡತ ಅವೊಂಜಿ ಕರೆಕ್ಟ್ ಅದು ಕವರ್ ಆದ ಏನೊಂಜಿ ಪ್ರೊಟೆಸ್ಟ್ ಮಂತಂದು ಪಂಡ ಅವು ಒಂದೋ ಅಂದನೆ ಅವರ ಜಸ್ಟ್ ಏನೇ ಯೂಸ್ ಬಂದನ ಕ್ಲೀನ್ ಅದು ತಿಕ್ಕು ಪಂಡ ಅಲ್ಯೂಮಿನಿಯಮ್ದ ಕಲರೋ ಉಂಡತ ಅವೇ ನಮಕು ತೋಜು ಬಟ್ ಐನ ಇಂಚ ಮನಿಪಿರ ಪೋಂಡ ಐನ ಅಂದು ಪೂರ ಪೋವು ಪಂಡ ಐನ ಕವರ್ ಉತ್ತನ ಪೂರ ಪೋಂಡ ಪಿರವು ಒಟ್ಟಾರ ಚಾನ್ಸ್ ಉಂಡು ಸೊ ಅಂಚನೆ ದೀಕ 8 ವರ್ಷ ಉಂಟ ಬರ್ಪುಂಡು ನಮ್ಮ ತೂಕ ಇತ್ತೆ ಎಂಕ್ಲನ ಪುಳಿಯೋಡಿ ಕಿಳಿಗಳ ತುಯ್ಯರ ತಿಕೊಂಡು ಅಂದು ಒಂಜಿ ಈ ಒಂಜಿ ಪಾತ್ರನ ದಿಡ್ಕ ನಮ್ಮ ಅಗ್ಲೆಲ್ಲ ಪನೊಳೆತ ಸೊ ಎನ್ನ ಅಜ್ಜನ ಕಾಲಡು ಉಂಡು ಒಂದು ಪಾಂಡದು ಉತ್ತುನೊಂದು ಪಾಂಡದು ಸೊ ತುಯ್ಯರದ ಫ್ರೆಂಡ್ಸ್ ಈ ಒಂಜಿ ಬುತ್ತಿದ ಪಾತ್ರನ ಪರಾತ್ ಪಂಡ ದುಂಬುದ 100 ವರ್ಷ ದುಂಬುದ ಒಂಜಿ ಅಲ್ಯೂಮಿನಿಯಂದ ಪಾತ್ರ ತೊಲೆ ಸೊ ಇಂಕ್ ಎಣ್ಣೆಲ್ಲುತ್ತು ನಂಚ ನಿಖಿಲ ತೊಯ್ಪಾಯನೆ ಈತೊಂಜಿ ವರ್ಷಲ ಈ ಅಲ್ಯೂಮಿನಿಯಂ ಪಾತ್ರ ಬಾಳ್ವಿಕೆ ಬರ್ಪುಂಡು ಇಂಕೊಂಜಿ ಇತ್ತೆ ಗೊತ್ತಾಯ್ನಾತಿ ಪಂಡ ಎಡ್ಡೆ ರೀತಿಡು ಸೊ ಈ ವಿಡಿಯೋ ಒಂಜಿ ಇಷ್ಟ ಅಂಡ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ರೆ ಅಂಚನೆ ಇಂಕ್ಲನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೇ ಹೊಸ ಕಂಟೆಂಟ್ ಜೊತೆಗೆ ಬತ್ತೊಂದುಪ್ಪ ಓಕೆರಾ ನಿಖಿಲ್ನ ಇಲ್ಲ ಮಿನಿ ಅಂಚಿನ ಒಂಜಿ ಪರಾ ಒಂಜಿ ಐಟಮ್ ಪಾತ್ರ ಮಿನಿತನ ಇಲ್ಲ ಒಂಜಿ ಜನಕ್ಕೆ ತೆರಿಪಳೆ ಸೊ ಅಗ್ಲೆಲ್ಲ ಒಂಜಿ ತೂದು ಖುಷಿ ಆಪರತ ಪಂಡ ಇಂಚಿನ ಒಂಜಿ ವಸ್ತು ಉಂಡು ಅಂತ ಪಂಡದು ಓಕೆ ಬಾಯ್